ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 26-23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ದೇಹ ಸಹಿತ ನಿಗಲದಾದ ಮಾತ ಉಂಡು ಐರ್ದು ಮಮತ್ತುನು ದೆತುದು ನಿಮಿತ್ತಾಳೆ ಇನ್ನೇನೆ ಜೀವನ ಮಲ್ತೊಂದಿತ್ತಿಲೆಕನೆ ಸೈಪುನಿ ಬಂದು ಪನ್ಪೇರು. ಪ್ರಶ್ನೆ: ಸಂಗಮೈಗಿ ಬ್ರಾಹ್ಮಣರ್ನ ಬಿರುದು ಒವ್ವಾದುಂಡು? ಬಾಬನ ಮುಖಾಂತರ ಅಕಲಿಗೆ ವಾ ಮಸ್ತ್ ಎಡ್ಡೆ ಬಹುಮಾನ ತಿಕ್ಕುಂಡು? ಉತ್ತರ: ನಿಕುಲು ಸಂಗಮಯುಗಿ ಬ್ರಾಹ್ಮಣರು ರಾಜಋಷಿ ರಾಜಯೋಗಿಯಾದುಲ್ಲರು. ನಿಕುಲು ಬ್ರಹ್ಮ ಮುಖವಂಶಾವಳಿ ಬ್ರಾಹ್ಮಣರು ಯಜ್ಞದ ಸಂಭಾಲನೆ ಮಲ್ಪೆರೆ ನಿಮಿತ್ತಾದುಲ್ಲರು. ನಿಕುಲಿಗೆ ಮಸ್ತ್ ಮಲ್ಲ ಸೇಟ್ದ ಮುಖಾಂತರ ಅತೀ ಮಲ್ಲ ದಕ್ಷಿಣಲ ತಿಕ್ಕುಂಡು. ಸ್ವರ್ಗದ ರಾಜ್ಯ ಭಾಗ್ಯ ಎಡ್ಡೆ ಬಹುಮಾನವಾದುಂಡು. ಗೀತೆ ಸೈತಂಡಲ ಈರ್ನ ಜಕೆಲ್ಡ್. ಓಂ ಶಾಂತಿ. ಬೇಹದ್ದುದ ಬಾಬಾ ಕುಲುದು ಬೇಹದ್ದುದ ಜೋಕುಲಿಗೆ ಜೀವನ ಮಲ್ತೊಂದು ಇತ್ತಿಲಕನೆ ಸೈಪುನ ಎಡ್ಡೆಡ್ಡೆ ವಿಚಾರನು ತೀರ್ಪೋಯರು. ಜೀವನೊಡಿತ್ತಿಲಕನೆ ಸೈಯೋಡು ಪನ್ಪುನ ಗೀತೆನು ಜೋಕುಲು ಕೇಂಡರು. ಕಾಶಿಡ್ ಬಲಿಯಾಪೆರು ಅಕುಲಂತೂ ಶರೀರನು ಸಮಾಪ್ತಿ ಮಲ್ಪುವೆರು. ಒವ್ವೆ ಜ್ಞಾನ ಬೊಕ್ಕ ಯೋಗ ಇಂಚಿನ ಕಲ್ಪವುಜೆರು. ಮೂಲಂತೂ ಜೀವನ ಮಲ್ತೊಂದು ಇತ್ತಿಲಕನೆ ಬಾಬನ ಜೋಕುಲಾದುಪ್ಪೊಡಾಪುಂಡು. ಜ್ಞಾನನು ಕೇಣಿರೆ ಜೀವನ ದಿತ್ತಿಲೆಕನೆ ದೇಹ ಸಹಿತ ಮಾತಾ ಬಂಧನನು ದೆತ್ತದು ನಿಕ್ಲಿನ ಆತ್ಮ ಬಂದು ತೆರಿಯೋಡಾಪುಂಡು. ಬಾಬಾ ಇತ್ತೆ ಆತ್ಮದೊಟ್ಟಿಗೆ ಪಾತೆರುವೆರು. ಜೋಕುಲೆ ಇತ್ತೆ ಈ ಪರತ್ತು ಪ್ರಪಂಚ ಪರತ್ತು ಶರೀರ ಮಾತೆಲ್ಲ ಎಂಕ್ ಅರ್ಪಣೆ ಮಲ್ತ ಬುಡ್ಲೆ. ಎಂಕುಲಂತೂ ಬಾಬನ ಜೋಕುಲಾದ ಬುಡಿಯ ಬಂದು ತೆರಿಲೆ. ನಿಕುಲು ಜೀವನ ಮಲ್ತೊಂದು ಇತ್ತಿಲಕನೆ ಪಣೊಂದಿತ್ತಾರೆ. ಎಂಕುಲು ಶಿವಬಾಬನ ಜೋಕುಲಾದುಪ್ಪ. ಎಂಕುಲಿತ್ತೆ ಪ್ರತ್ಯಕ್ಷಡು ವಾನಪ್ರಸ್ಥಿಯಾದುಲ್ಲ. ಆ ವಾನಪ್ರಸ್ಥಿಲು ಇಲ್ಲನು ಬುಡ್ದು ಹರಿದ್ವಾರಡು ಕುಲ್ವೆರು. ಆಂಡ ಐದು ಬೊಕ್ಕಲ ಸಹ ಅಕುಲು ಈ ಮೃತ್ಯು ಲೋಕಡೆ ಜನ್ಮನು ದೆದನುವೆರು. ಇತ್ತೆ ಬಾಬ ತಿರಿಪೋಯರು ನಿಕಲಿಗೆ ಇತ್ತೆ ಈ ಮೃತ್ಯು ಲೋಕಡು ಜನ್ಮ ದಿಕ್ಕುಜಿ. ಮೃತ್ಯುಲೋಕ ಕಲಿಯುಗಿ ಪ್ರಪಂಚ ವಿನಾಶವಾದ ಅಮರಲೋಕ ಸತ್ಯಯುಗಿ ಪ್ರಪಂಚ ಸ್ಥಾಪನೆಯಾಪುಂಡು. ಐನರ್ದವರ ಬಾಬ ತಿರಿಪೋಯರು ಭಲೆ ಗೃಹಸ್ಥ ವ್ಯವಹಾರುಡೆ ಉಪ್ಪುಲೆ ಕೇವಲ ದೇಹ ಸಹಿತವಾದ ನಿಕಲ್ನ ದಾದ ಉಂಡು ಐನು ಮಾತೆಲ್ಲ ಅತ್ತಂಡ ಐದು ಮಾತೆಲ್ಲ ಮಮತ್ತನ್ನು ದೆಪ್ಪುಲೆ. ಎಂಕುಲು ಮಾತೆಲ್ಲ ಶಿವಬಾಬಗು ಕೊರ್ಪ. ಎಂಕುಲ್ನ ಸ್ವಧರ್ಮಲ ಶಿವಬಾಬನೇ ಆದುಲ್ಲಿರು ಪಂಡು ತೆರಿಲೆ. ಐರ್ದು ಬೊಕ್ಕ ಶಿವಬಾಬನೆ ಪನ್ಪೆರು. ಎಡ್ಡೆವು ಜೋಕುಲೆ ನಿಮಿತ್ತಾದ ಸಂಭಾಲನೆ ಮಲ್ಪುಲೆ. ಶಿವಬಾಬನ ಭಂಡಾರದು ಎಂಕುಲು ಎಂಕುಲ ಶರೀರ ನಿರ್ವಹಣೆ ಮಲ್ತೊಂದುಲ್ಲ ಪಂಡು ತೆರಿಲೆ. ಅಜ್ಞಾನ ಕಾಲೊಡ್ಲ ಸಹ ಇಂದು ಮಾತಲ ಪರಮಾತ್ಮನೇ ಆದುಂಡು ಪರಮಾತ್ಮನೆ ಕೊರ್ತೆರು ಬಂದು ಪನ್ಪೆರತ್ತೆ. ಏರ್ನ ಜೋಕುಲಾಂಡಲ ಶರೀರ ಬುಡಿಯರ್ಡ ಬುಲಿಪೇರು. ಇತ್ತೆ ಬಾಬ ತಿರಿಪೇರು ಪರತ್ತು ವಸ್ತುದ ನೆನಪುನು ಮರತ್ತು ಒರಿ ಬಾಬನು ನೆನಪು ಮಲ್ಪುಲೆ. ಬಾಬನ ಪೊಸ ಪ್ರಪಂಚಗಾದ ಪೊಸ ರಾಜ್ಯ ಭಾಗ್ಯನು ಕೊರ್ಪೇರು. ಗೃಹಸ್ಥ ವ್ಯವಹಾರಡಿತದು ಇಂದು ಮಾತ ಶಿವಬಾಬನ ಆದುಂಡು. ಎಂಕುಲು ಶಿವಬಾಬನ ಭಂಡಾರದ್ದು ತಿನ್ಪ. ಎಂಕುಲು ಶಿವಬಾಬನ ಶ್ರೀಮತ ತಲೆಕ ನಡಪುವ. ಬಾಬಾ ಎಂಕುಲು ಮೋಟಾರ್ನು ದೆತೊನೊಲೆ ಪಂಡು ಪಂಡರಡ ಬಾಬಾ ಆಂಡು ಜೋಕುಲೆ ಭಲೆ ದೆತೊನ್ಲೆ. ವಾ ಜೋಕುಲು ಮಾತರ ಬಾಬಾನ ಪಂಡು ತೆರಿಯುವನೆರೋ ಅಕುಲು ಬಾಬಾರ್ದು ಸಲಹೆನು ಕೇನುವೆರು. ಇಂದಕ್ಕೆ ಜೀವನೊಡಿತ್ತಿಲೆಕನೆ ಸೈಪುನಿ ಪಂಡು ಪನ್ಪೆರು. ಭಕ್ತಿ ಮಾರ್ಗೋಡ್ಲ ಸಹ ಶಿವಬಾಬನ ಎದುರುಡು ಬಲಿಹಾರಿ ಆದುಪ್ಪವು. ಅಂಡ ಈ ಜೀ ಜ್ಞಾನ ಇಜ್ಜಂಡು ಮೂಲಂತು ಪರಮಪಿತ ಪರಮಾತ್ಮನೆ ಕುಲದ ಜ್ಞಾನವನ್ನು ತೆರಿಪವೆರು. 21 ಜನ್ಮಗಾದು ಏತೊಂಜಿ ಸಹಜ ರೀತಿಡು ಆಸ್ತಿನ ಕೊರ್ಪೆರು. ಬಾಬನೆ ತೆರಿಪೆರು ಯಾನು ಏಪ ಬೈದೆ ಪಂಡು ಏರಿಗ್ಲ ಗೊತ್ತಿಜ್ಜಿ. ಕ್ರೈಸ್ತಗ 3000 ವರ್ಷದ ಸುರುಕು ಭಾರತ ಸ್ವರ್ಗವಾದಿತ್ತಂಡು ಪಂಡು ಪನ್ಪೆರು. ಇತ್ತೆ ಆ ಸ್ವರ್ಗನು ಏರು ಸ್ಥಾಪನೆ ಮಲ್ತೆರು. ಆ ದೇವಿ ದೇವತೆಲು ಸ್ವರ್ಗಡು ಒಲ್ಪೊಡ್ದು ಬತ್ತೆರು. ಅವಶ್ಯವಾದ ಕಲಿಯುಗದ ಅಂತ್ಯ ಬೊಕ್ಕ ಸತ್ಯುಗದ ಆದಿದ ಸಂಗಮೆ ಕೊಟ್ಟು ಬರ್ಪೆರು. ಇತ್ತೆ ನಿಕ್ಲೇನು ಮನುಷ್ಯರಿಡ್ದು ದೇವತೆಯಾದ ಮಲ್ಪೆರ ಬೈದೆ ಪಂಡು ಬಾಬ ತೀರಿಪೋಯರು. ಈ ತೊಂಜಿ ಜನಕುಲು ಓದೆರೆ ಬರ್ಪೆರು. ಇಂದೆಟ್ಟು ಅಂಧಶ್ರದ್ಧೆದ ಪಾತೆರೆಜ್ಜಿ. ಇಂದು ಅನ್ಯ ಸತ್ಸಂಗದ ರೀತಿ ಅತ್ತು ಸತ್ಯ ಬಾಬಾ ಕುಳುದು ಜೋಕ್ಲೆಗು ಓದವೆರು. ಬಾಬಾ ತೆರಿಪೆಯರು ಭಕ್ತಿ ಮಾರ್ಗೊಡ್ಲ ಸಹ ಅವಶ್ಯವಾದ 2 ಜನ ಅಪ್ಪನ ಕುಳುಪ್ಪೇರು. ಒರಿ ಶರೀರದ ಲೌಕಿಕ ಅಪ್ಪ, ನಾನೊರಿ ಆತ್ಮದ ಪಾರಲೌಕಿಕ ಅಪ್ಪ. ಓ ಗಾಡ್ ಫಾದರ್ ಪಂದು ಪನ್ಲೆ ಆತ್ಮರು ಆ ಪಾರಲೌಕಿಕ ಬಾಬನು ನೆನಪು ಮಲ್ಪೇರು. ಬೇತೆ ಬೇತೆ ಪುದರು ರೂಪೊರ್ದು ನೆನಪು ಮಲ್ಪೇರು. ಲೌಕಿಕ ಬಾಬರ್ದು ದ್ವಾಪರೊಡ್ದು ಬರ್ತದು ಪ್ರತಿ ಜನ್ಮಡ್ಲ ಆಸ್ತಿನ ಪಡೆಯೊಂದೇ ಬೈದೇರು. ಸತ್ಯಯುಗೊಟ್ಲ ಸಹ ಲೌಕಿಕ ಬಾಬನ ಆಸ್ತಿನ ಪಡೆಯೊಂದು ಬೈದೇರು ಬಂದತ್ತು. ಸತ್ಯಯುಗೊಟ್ಟು ಏರು ಲೌಕಿಕ ಬಾಬರ್ದು ಆಸ್ತಿನ ಪಡೆಪೇರು. ಅವು ಈ ಸಮಯದ ಮುಲ್ಪದ ಸಂಪಾದನೆಯಾದುಂಡು. ಮುಲ್ಪ ನಿಕುಲು ಈತ್ ಸಂಪಾದನೆ ಮಲ್ತೊನುವರು. ಐರ್ದ್ 21 ಜನ್ಮಗಾದ್ ಆಸ್ತಿನ್ ಪಡೆಯೊಂದುಲ್ಲರು. ಸತ್ಯಯುಗಟ್ ಆಸ್ತಿನ್ ನಿಕುಲು ಇತ್ತೆದ ಪುರುಷಾರ್ಥಡ್ ಪಡೆಪರು. ಬೇಹದ್ದ ಬಾಬರ್ದು ಬೇಹದ್ದ ಆಸ್ತಿನ್ ಪಡೆಪರು. ಬಾಬನೇ ಪತಿತ ಪ್ರಪಂಚನು ಪಾವನ ಪ್ರಪಂಚವಾದ್ ಮಲ್ಪೆರು. ಇಂದು ಲಕ್ಸ್ ಸೋಪಾದುಂಡು. ಇಂದೆರ್ದ್ ಪವಿತ್ರ ಆದುಪ್ಪುವರು. ಬಾಬಾ ತೆರಿಪವರು ನಿಕ್ಲಿನ ಅಶರೀರಿ ಪಂದು ತೆರಿಲೆ. ನಿಕುಲು ಆತ್ಮರು ಕೆಬಿಟ್ ಕೇನುವರು ಸತ್ಯಯುಗ ತ್ರೇತಯುಗದ 21 ಜನ್ಮದ ಆಸ್ತಿ ಇತ್ತೆ ಪಾರಲೌಕಿಕ ಬಾಬರ್ದು ತಿಕ್ಕುನು. ಐರ್ದ್ ಬೊಕ್ಕ ದ್ವಾಪರೊಡ್ದು ಪತ್ತುದು ಲೌಕಿಕ ಬಾಬರ್ದು ಅಲ್ಪ ಕಾಲಗೋಸ್ಕರ ಆಸ್ತಿನ ಪಡೆಯೊಂದು ಬೈದರು. ಬೇತೆ ಬೇತೆ ನಾಮ ರೂಪ ದೇಶ ಕಾಲೊಡ್ದು ಪಾತ್ರನ ಅಭಿನಯ ಮಲ್ತೊಂದು ಬೈದರು. ಭಲೆ ಆ ಪಾರಲೌಕಿಕ ಬಾಬನೇ ನೆನಪು ಮಲ್ಪರು. ಆತ್ಮನೇ ನೆನಪು ಮಲ್ಪುಂಡು. ಈ ಎನ್ನ ಶರೀರನು ಲೌಕಿಕ ಬಾಬಾ ಕೊರ್ತೆರು ಪಂದು ಪನ್ಪೆರು. ಐರ್ದವರ ರಡ್ಡ್ ಜನ ಅಪ್ಪನಕುಲಾದುಲ್ಲೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಪರಮ ಪ್ರಜಾಪಿತ ಬ್ರಹ್ಮ ಮೂಜನೇ ಅಪ್ಪ ಆದುಲ್ಲೆರ್. ನಿಕುಲು ಪ್ರತ್ಯಕ್ಷಡ್ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲರ್. ಒರಿ ಲೌಕಿಕ ಅಪ್ಪ ನನೊರಿ ಪಾರಲೌಕಿಕ ನಿರಾಕಾರಿ ಅಪ್ಪ. ಮೂಜನಕುಲು ಆ ಲೌಕಿಕ ಅಲೌಕಿಕ ಅಪ್ಪ ಆದುಲ್ಲೆರ್. ಪ್ರಜಾಪಿತ ಬಂದು ಗಾಯನ ಉಂಡು. ಆಂಡ ಮನುಷ್ಯರು ತೆರಿಯೊಂದಿಜೆರು ಬ್ರಹ್ಮೆಂತು ಸೂಕ್ಷ್ಮ ವತನವಾಸಿಯಾದುಲ್ಲೆರ್ ಪಂದು ತೆರಿವೆರು. ಆಂಡ ನಿಕುಲೆಗ್ ಗೊತ್ತಿಜ್ಜಿ ಗೊತ್ತುಂಡು ಬ್ರಹ್ಮ ಅಂತೂ ಸಾಕಾರಿ ಬಾಬಾದುಲ್ಲೆರ್. ಇತ್ತೆ ನಿಕುಲು ಪರಲೋಕಗು ಪೋಯೆರೆಗಾದ್ ತಯಾರಿ ಮಲ್ತೊಂದುಲ್ಲರು. ಬದುಕುದಿತ್ತಿ ಲೆಕ್ಕನೆ ವಾನಪ್ರಸ್ಥಿಯಾದುಲ್ಲರು. ನಿಕುಲಿತ್ತೆ ವಾಣಿರ್ದು ಪಂಡ ಶಬ್ದರ್ದು ದೂರ ಪೋಡು. ಈ ಶರೀರನು ಬುಡ್ದು ಅವಶ್ಯವಾದ ಪೋಡಾಪುನು. ಮಾತೆರ್ನಲ ಮೃತ್ಯು ಆಪುಂಡು. ಮನುಷ್ಯರು ವಾನಪ್ರಸ್ಥನು ದೆತೊನುವೆರು. ಸಾಧು ಸಂತ ಇಂಚಿನಕ್ಲೆಡ್ದು ಮಂತ್ರನು ದೆತೊನುವೆರು. ಆಂಡ ಈ ಶರೀರನು ಬುಡ್ದು ಮಧುರ ಇಲ್ಲಗ್ ಪೋಪ ಪನ್ಪುನ ಅಕ್ಲೆಗ್ ಗೊತ್ತೇ ಇಜ್ಜಿ. ಇಂದಿನ ಅವಶ್ಯವಾದ ನಿಕುಲು ತೆರಿಯೊಂದರು. ಇತ್ತೆ ಎಂಕುಲು ಈ ಪರತ್ ಶರೀರನು ಬುಡ್ದು ಎಂಕುಲು ಆತ್ಮ ಬಾಬನ ನೆನಪುಡು ಪುನರ್ದವರ ಪಾವನಾದ ಬಾಬನ ಕೈತಲ್ ಪೋಪ. ಬಾಬನ ಕೈತಲ್ 21 ಜನ್ಮದ ಆಸ್ತಿನ ಪಡೆಪ. ಇತ್ತೆ ಲೌಕಿಕ ಬಾಬಲ ಉಲ್ಲೆರು, ಬ್ರಹ್ಮ ಬಾಬಲ ಉಲ್ಲೆರು, ಬೊಕ್ಕ ಶಿವ ಬಾಬಲ ಉಲ್ಲೆರು. ಅವಶ್ಯವಾದ ಮೂಜಿ ಅಪ್ಪನಕುಲು ಉಲ್ಲೆರತ್ತೆ. ಇಂದೆಟ್ ಅಂಧಶ್ರದ್ಧೆದ ಪಾತ್ರರಂತೂ ಇಜ್ಜಿ. ಭ್ರಮರಿ ಕೀಟನು ಅತ್ತಂಡ ಪಾಂತೆನು ದೆತೊಂದು ಬರ್ಪುಂಡು. ಬತ್ತುದು ಭೂ ಭೂ ಮಲ್ಪುಂಡು. ಐರ್ದು ಬೊಕ್ಕ ಆ ಪಾಂತೆಡು ಓ ಭ್ರಮರಿದ ಜಾತಿ ಉಪ್ಪುಂಡು ಅವು ಭ್ರಮರಿದ ಸಮಾನ ಆದು ಉಡ್ಪುಂಡು. ಬೊಕ್ಕ ವಾ ಅನ್ಯ ಜಾತಿಲು ಉಪ್ಪೇರು ಅವು ಅಂಚೆನೆ ಒರಿವೆರು. ಮುಲ್ಪಲ ಸಹ ನಿಕಲ್ನ ಕೈತಲ್ ಏರು ಬರ್ಪೆರೋ ಅಕ್ಲೆಡ್ಲ ಸಹ ಏರು ದೇವಿ ದೇವತಾ ಧರ್ಮದಕ್ಲು ಉಪ್ಪೇರು ಅಕ್ಲೆಗ್ ಎಡ್ಡೆ ಅರ್ಥ ಆಪುಂಡು. ಒರಿನಕ್ಲ್ನ ಬುದ್ಧಿಡ್ ಕುಲ್ಲುಜಿ. ಅವು ಭ್ರಮರಿಯಾದುಂಡು. ಬೊಕ್ಕ ನಿಕುಲು ಬ್ರಾಹ್ಮಣ ಬ್ರಾಹ್ಮಣಿಯರಾದುಲ್ಲರು. ವಿಷಯ ಸಾಗರರ್ದು ವಿಕಾರಿ ಕೀಟನು ದೆತೊಂದು ಬತ್ತುದು ಜ್ಞಾನದ ಧ್ವನಿ ಮಲ್ಪುನ ನಿಕಲ್ನ ವ್ಯಾಪಾರವಾದುಂಡು. ವಾ ಧ್ವನಿ ಮಲ್ಪೊಡು ಮೊಕುಲು ನಿಕಲ್ನ ಪಾರಲೌಕಿಕ ಅಪ್ಪ ಆದುಲ್ಲೆರು. ಬಾಬಾ ತೆರಿಪೇರು ಯಾನು ನಿಕುಲು ಜೋಕುಲೆಗ್ ಆಸ್ತಿನ ಕೊರ್ರೆ ಬೈದೆ. ಎಂಕುಲು ಏರು ಮಾತ ಬ್ರಹ್ಮ ಕುಮಾರ ಕುಮಾರಿಯರಾದುಲ್ಲ ಬೇಹದ್ದ ಬಾಬರ್ದು ಆಸ್ತಿನ ಪಡೆಯೊಂದುಲ್ಲ. ನಿಕುಲ ಸಹ ಐನು ಪಡೆಲೆ. ಇತ್ತೆ ನಿರ್ವಾಣ ಧಾಮಡು ಪೋಡಾಪುಂಡು. ಒಲ್ಪೊಡ್ದು ಬತ್ತುದು ಪಾತ್ರನ ಅಭಿನಯ ಮಲ್ತೊಂದುಲ್ಲನೋ ಅಡೆಗ್ ಪೋಡಾಪುಂಡು. ಇಂದು ಮಸ್ತ್ ಜನ್ಮದ ಅಂತಿಮ ಜನ್ಮದ ಅಂತ್ಯವಾದುಂಡು. ಇತ್ತೆ ನಿಕುಲು ಅಮರ ಲೋಕೊಡು ಪಾಯರೆ ಅಮರ ಕಥೆನ್ ಕೇನೊಂದುಲ್ಲರು. ಜ್ಞಾನ ಸಾಗರ ಒರಿಯೇ ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ಬ್ರಹ್ಮ ಜ್ಞಾನ ಸಾಗರ ವಿಷ್ಣು ಜ್ಞಾನ ಸಾಗರ ಅತ್ತನ ಶಂಕರ ಜ್ಞಾನ ಸಾಗರ ಪಂದು ಏಪಲ ಪನ್ಪುಜೆರು. ಶಿವ ಬಾಬಾ ಒರಿಯೇ ಜ್ಞಾನ ಸಾಗರ ಆದುಲ್ಲೆರು. ಜ್ಞಾನ ಸೂರ್ಯ ಪ್ರಕಟ ಅಜ್ಞಾನ ಅಂಧಕಾರ ವಿನಾಶ. ಬಾಬಾ ತೆರಿಪೇರು ಜೋಕುಲೆ ಇತ್ತೆ ಈ ಇಡೀ ಪರತ್ ಪ್ರಪಂಚಲ ಸ್ಮಶಾನವಾದುಂಡು. ಸತ್ಯೋಗದ ಸ್ಥಾಪನೆಯಾವೊಂದುಂಡು. ಇಂದೇನು ಸ್ವರ್ಗ ಪಂದು ಪನ್ಪೆರು. ಐನೆರ್ದವರ ನಿಕುಲು ಮುಲ್ಪೊಗು ಬತ್ತುದು ಬದುಕುದು ತಿಲಕನೆ ಸೈಪರು. ಬಾಬಾ ಎಂಕುಲು ಈರ್ನಾರಾದುಲ್ಲ. ಅರ್ಧ ಕಲ್ಪೊಡ್ದು ನಿಕುಲು ಬಾಬನ ಆಹ್ವಾನ ಮಲ್ತೊಂದು ಬೈದರು. ಬಾಬಾ ಎಂಕುಲು ಮಸ್ತ್ ಮೋಸ ಪೋಂದು ಪೆಟ್ಟು ತಿನ್ನೊಂದು ಬೈದ ಪಂದು ಪನ್ಪರು. ಇಂದು ನಾಟಕದ ಪೂರ್ವ ನಿಶ್ಚಿತವಾದುಂಡು. ಇತ್ತೆ ಕುಡ ಜೋಕುಲಾಪುನೆರ್ದವರ ಮನುಷ್ಯರಿರ್ದು ದೇವತೆ ಆವೊಂದುಲ್ಲ. ಸುರುಕಾದು ವಾರಸ್ದಾರವಡು. ಅರೆಗ್ ಸ್ವಂತ ಜೋಕುಲು ಪಂದು ಪನ್ಪೆರು. ಸಾರಿ ಅಕ್ಲೆಗ್ ಸ್ವಂತ ಜೋಕುಲು ಪಂದು ಪನ್ಪೆರು. ಐರ್ದು ಬೊಕ್ಕ ಏರು ಪವಿತ್ರ ಆದು ಪುಜರು ಆಕುಲು ಮಲತಾಯಿ ಜೋಕುಲಾದುಪ್ಪೆರು. ಕೇವಲ ಬಾಬಾ ಬಾಬಾ ಪಂದು ಪನ್ಪೆರು. ಆಂಡ ಜೀವನ ಮಲ್ತೊಂದಿತ್ತಿ ಲೆಕ್ಕನೆ ಸೈಪೆರು. ಏರು ಜೀವನ ಲೆಕ್ಕನೆ ಸೈಪೆರು ಆಕುಲು ಸ್ವಂತ ಜೋಕುಲು ಒರಿನಕುಲು ಮಲತಾಯಿ ಜೋಕುಲಾದುಪ್ಪೆರು. ಮುಲ್ಪ ಒವ್ವೆ ವಿಕಾರಿಲು ಬರ್ಪೇರು ಪಂಡಿತ್ತಂಡ ಪನ್ಪೆರು ಜೀವನೊಡಿತ್ತಿ ಲೆಕ್ಕನೆ ಸೈತುದುಲ್ಲರ. ಪ್ರತಿಜ್ಞೆ ಮಲ್ಪರು ಎಂಕುಲು ಪೂರ್ಣ ಆಯುಷ್ಯ ಪವಿತ್ರ ಆದುಪ್ಪುವ. ಅಪಗ ಬಾಬಾ ತೆರಿಪೇರು ಪ್ರತಿಜ್ಞೆ ಮಲ್ಪಲೆ ಬಾಬನ ಕೈತಲ್ ಬರ್ಪರ್ ಪಂಡಿತ್ತಂಡ ಮಾತೆಯರು ತಮ್ಮ ಜೀವನವನ್ನು ಸಫಲ ಮಲ್ತೊಂದುಲ್ಲೆರು. ಇತ್ತೆ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಶಿವ ಬಾಬಾ ಅಂತೂ ದಾತ ಆದುಲ್ಲೆರು. ಆಯ್ನೆರ್ದವರ ಎಂಕುಲು ಶಿವಬಾಬಾಗು ಕೊರ್ಪ ಪಂದ್ ನಿಕುಲು ತೆರಿಯೊನೊಡ್ಚಿ. ಎಂಕುಲು ಅರೆರ್ದ್ ರಾಜ್ಯ ಭಾಗ್ಯದ ಆಸ್ತಿನ್ ಪಡೆಯೊಂದುಲ್ಲ. ಶಿವಬಾಬಾಗಾದ್ ಮಹಲುನು ಕಟ್ಟಾಡಾಪುಂಡೆ. ಆರು ನಿಕುಲು ಜೋಕುಲ್ನ ಕಾರ್ಯಡ್ ಉಪಯೋಗ ಮಲ್ಪುವೆರು. ಈ ದಾದಲ ಸರ್ವಸ್ವನ್ಲ ಸಹ ಈ ಕಾರ್ಯಡ್ ಉಪಯೋಗ ಮಲ್ತೆರತ್ತೆ. ಇಂದೆರ್ದ್ ಮಾತೆಯರು ಅಬಲೆಯರು ತಮ್ಮ ಜೀವನ ಸಫಲ ಮಲ್ತೊಂದುಲ್ಲೆರ್. ನಿಕುಲು ಭವಿಷ್ಯ 21 ಜನ್ಮಗಾದ್ ಸಂಪಾದನೆ ಮಲ್ತೊಂದುಲ್ಲರ್. ಲೌಕಿಕ ಬಾಬನ ಆಸ್ತಿ ತಿಕ್ಕುಂಡು. ಮುಕ್ತಾಯ ಆವೊಂದುಂಡು. ಸೊರ್ಗಡ್ ನಿಕಲೆಗ್ ಲೌಕಿಕ ಬಾಬರ್ದು ವಾ ಆಸ್ತಿ ತಿಕ್ಕುಂಡು ಅವು ಮುಲ್ಪದ ಸಂಪಾದನೆಯರ್ದೇ ತಿಕ್ಕುಂಡು. ಒಂಜಿ ಕತೆ ಉಂಡು ನಿಕುಲು ಏರ್ನ ಭಾಗ್ಯರ್ದ್ ತಿನ್ಪರ್ ಪಂದ್ ಕೇಂಡರ್ಡ ಐಕ್ ಮಗಲ್ ಎನ್ನ ಭಾಗ್ಯರ್ದ್ ಪಂದ್ ಪನ್ಪಲ್. ಪಂಡ ಮುಲ್ಪಲ ಸಹ ಪ್ರತಿಯೊರ್ಲ ತನ್ನ ಪುರುಷಾರ್ಥ ಮಲ್ತ್ ದ್ ತಮ್ಮ ಅಧಿಕಾರನ್ ಪಡೆಯೊಂದುಲ್ಲರ್. ಮಾತೆರ್ನಲ ಆತ್ಮಲ 21 ಜನ್ಮಗಾದ್ ಆಸ್ತಿನ್ ಪಡೆಯರೆ ಹಕ್ಕುದಾರರಾದುಲ್ಲೆರ್. ಅಜ್ಞಾನ ಕಾಲೊಡು ಬಾಬರ್ದ್ ಮಗಲೆಗ್ ಆಸ್ತಿ ತಿಕ್ಕುಜಿ. ಕೇವಲ ಮಗಕ್ ತಿಕ್ಕುಂಡು. ಈ ಸಮಯಡ್ ಮಾತ ಆತ್ಮಲೆಗ್ ಆಸ್ತಿ ತಿಕ್ಕುಂಡು. ಸ್ತ್ರೀ ಸ್ತ್ರೀ ಉಪ್ಪು ಅತ್ತ್ಂಡ ಪುರುಷ ಉಪ್ಪು ಮಾತೆರೆಗ್ಲ ತಿಕ್ಕುಂಡು. ಏರ್ 21 ಜನ್ಮದ ಅತ್ತ್ಂಡ 21 ಕುಲದ ಉದ್ಧಾರ ಮಲ್ಪುವೆರ್ ಅಕುಲೇ ಕುಮಾರಿ ಪಂದ್ ಗಾಯನ ಮಲ್ಪುವೆರ್. ನಿಕುಲು ಬ್ರಹ್ಮಕುಮಾರ ಕುಮಾರಿಯಾದುಲ್ಲರ್. ಎಂಕುಲು ಶ್ರೀಮತದ ಭಾರತದ ಮನುಷ್ಯ ಮಾತ್ರೆಗ್ 21 ಜನ್ಮದ ಆಸ್ತಿನ್ ಕೊರ್ಪಾವುನ ಪುರುಷಾರ್ಥನ್ ಮಲ್ತೊಂದುಲ್ಲ ಪಂದ್ ನಿಕ್ಲೆಗ್ ಗೊತ್ತುಂಡು. ಪ್ರತಿ ಒರಿಯಗ್ಲ ತೆರಿಪಲೆ ಇತ್ತೆ ಲೌಕಿಕ ಬಾಬರ್ದ್ ಆಸ್ತಿನ್ ಪಡೆಪುನ ಮುಕ್ತಾಯ ಆದುಂಡು. ಬೊಕ್ಕ ಪಾರಲೌಕಿಕ ಬಾಬರ್ದ್ 21 ಜನ್ಮಗಾದ್ ಆಸ್ತಿ ತಿಕ್ಕುಂಡು. ಏತೊಂಜಿ ಮಲ್ಲ ಸಂಪಾದನೆ ಆದುಂಡು. ಏತೊಂಜಿ ಎಡ್ಡೆ ತೆರಿಯುನಂಚಿನ ಪಾತೆರ ಆದುಂಡು. ಪುರುಷಾರ್ಥ ಮಲ್ಪೊಡು ಪಂದ್ ಮನಸಾಪುಂಡು. ಆಂಡ ಮಾಯದ ಬಿರುಗಾಳಿ ದೆತ್ತೊಂದು ಬರ್ಪುಂಡು. ಮಾಯದ ಬಿರುಗಾಳಿಲು ಬರ್ಪುನೆರ್ದಾವರ ದೀಪ ತೆಕ್ಕುದು ಪೋಪುಂಡು. ಈ ಪಾತೆರ ಮಸ್ತ್ ಸಹಜವಾದುಂಡು. ಕೇವಲ ನಿಕಲಿನ ಆತ್ಮ ಪಂದ್ ತೆರಿದು ಬಾಬನ ನೆನಪು ಮಲ್ಪೊಡಾಪುಂಡು. ಇಂದು ಬುದ್ಧಿದ ಪಾತೆರ ಆದುಂಡು. ಎಂಕುಲಿತ್ತ ಬಾಬನ ನೆನಪು ಮಲ್ಪೊಡು. ಅಂಚನೆ ಶರೀರದ ಭಾನನು ಮರಪೊಡಾಪುಂಡು. ನಿಕುಲು ಗುರುಕುಲೆನ್ ನೆನಪು ಮಲ್ಪರು. ಮಸ್ತ್ ಗುರುಕುಲು ತಮ್ಮ ಚಿತ್ರನು ಮಲ್ಪದ್ ಕೆಕ್ಕಿಲ್ಡ್ ಪಾಡೊನೆರ್ ಪಂದ್ ಶಿಷ್ಯರೆಗ್ ಕೊರ್ಪೆರ್. ಪಂಡ ಕೆಕ್ಕಿಲ್ಡ್ ಪಾಡ್ಲೆ ಪಂದ್ ಶಿಷ್ಯರೆಗ್ ಕೊರ್ಪೆರ್. ಇಂಚಿನಕುಲು ಮಸ್ತ್ ಜನ ಉಲ್ಲೆರ್. ಪತಿತ ಚಿತ್ರನು ದೆತ್ತುದು ಗುರುನ ಚಿತ್ರನು ಪಾಡ್ದ್ ಬುಡ್ಪೆರ್. ಬಾಬಾ ತೆರಿಪವೆರ್ ಜೋಕುಲೆ ಮುಲ್ಪ ಒವ್ವೆ ಚಿತ್ರನು ಪಾಡೊನಂಚಿನ ಅವಶ್ಯಕತೆ ಇಜ್ಜಿ. ಕೇವಲ ಬಾಬನ ನೆನಪು ಮಲ್ಪೊಡಾಪುಂಡು. ಹಿರಿಯೆರ್ ಕಿರಿಯೆರ್ ಮಾತೆರ್ನಲ ವಾನಪ್ರಸ್ಥ ಸ್ಥಿತಿ ಆದುಂಡು. ಇತ್ತೆ ಅವಶ್ಯವಾದ್ ಮಾತೆರ್ಲ ಮಧುರ ಇಲ್ಲಗ್ ಪೋಡಾಪುಂಡು. ಐನೆರ್ದವರ ಎಂಕುಲು ಪವಿತ್ರ ಆಪುನ ಪ್ರತಿಜ್ಞೆನ್ ದಾಯೆಗ್ ಮಲ್ಪೆರೆ ಬಲ್ಲಿ. ನೆನಪು ಮಲ್ತರಡ ವಿಕರ್ಮ ವಿನಾಶ ಆಪುಂಡು. ಏರೆಗ್ಲ ದುಃಖ ಕೊರ್ರೆ ಬಲ್ಲಿ. ಮಾತೆರ್ದಲ ಮಲ್ಲ ದುಃಖ ಕಾಮ ಕಟಾರಿ ನಡಪಾವನಾದುಂಡು. ಇಂದು ಕಂಸಪುರಿ ಆದುಂಡು. ಕೃಷ್ಣಪುರಿಡ್ ಕಾಮ ಕಟಾರಿ ನಡಪುಜಿ ಪಂದ್ ಪನ್ಪೆರ್. ಮುಲ್ಪ ಕಾಮ ಕಟಾರಿ ನಡಪುಂಡು. ಐನೆರ್ದವರ ಇಂದೆಕ್ ಹಂಸಪುರಿ ಅತ್ತ್ಂಡ ಕಂಸಪುರಿ ಪಂದ್ ಪನ್ಪೆರ್. ಒರಿಲ ಒರಿನಂಚೆನೆ ಒವ್ವೆ ಅಸುರೆರ್ ಬೊಕ್ಕ ದೇವತೆಲ್ನ ಪಾಂಡವೆರ್ನ ಬೊಕ್ಕ ಕೌರವೆರ್ನ ಯುದ್ಧ ನಡಪುಜಿ. ಇಂದು ಯಾದವೆರ್ ಬೊಕ್ಕ ಕೌರವರ್ನ ಯುದ್ಧವಾದುಂಡು. ಜೋಕುಲೆ ಸಾಕ್ಷಾತ್ಕಾರದೊಲು ತೂತರ್. ರಾಜ್ಯದ ಬೆಣ್ಣೆ ನಿಕ್ಲೆಗ್ ತಿಕ್ಕುಂಡು. ಎಂಕುಲು ಬತ್ತುದು ರಾಜ್ಯ ಅಧಿಕಾರನು ಮಲ್ಪುನಕುಲಾದುಲ್ಲ. ಜೋಕುಲು ಪನ್ಪೆರ್ ಬಾಬಾ ಈತೊಂಜಿ ಇಲ್ ದಾಯೆಗ್ ಮಲ್ತೊಂದುಲ್ಲರ್. ಇತ್ತೆ ಅಂತೂ ಪ್ರತಿ ಬಾರಿಲ ಬರೊಂದುಪ್ಪೆರ್. ಇತ್ತೆ ಪೂರ್ಣ ಆವೊಂದುಂಡು. ಅರೆ ಈತ್ ಮಾತ ಜೋಕುಲು ಆಶ್ರಯನ್ ಪಡೆಯರೆ ಬತ್ತೆರ್ಡ ಒಲ್ಪ ಉಪ್ಪುವೆರ್. ದಿನ ಪ್ರತಿದಿನ ವೃದ್ಧಿ ಆವೊಂದು ಪೋಪುಂಡು. ಪ್ರಜಾಪಿತ ಬ್ರಹ್ಮಗ್ಲ ಮಸ್ತ್ ಜನ ಜೋಕುಲಾದ್ ಬುಡ್ಪೆರ್. ಶಿವಬಾಬಾ ತೆರಿಪೆರ್ ಯಾನ್ ಏತೊಂಜಿ ಜೋಕುಲ್ನ ಪಾಲಕ ಆದುಲ್ಲೆ. ಇಂದೆನ್ ಕೋಟಿಡ್ ಕೆಲವರೇ ತೆರಿಯೊನುವೆರ್. ನಿಕುಲ್ಡಲ ನಂಬರ್ ವಾರ್ ಉಲ್ಲೆರ್. ಎಂಕುಲು ಶಿವಬಾಬನ ಆಸ್ತಿನ್ ಪಡೆಯೊಂದುಲ್ಲ ಪನ್ಪುನೇನ್ ಸಹ ತೆರಿಯೊನುವೆರ್. ಐರ್ದ್ ಬೊಕ್ಕ ಕೆಲವೊಂದು ಸಾರಿ ಕೆಲವು ಜೋಕುಲು ಪಿದರ್ದ್ ಪೋಪೆರ್. ಜೋಕುಲೆ ಗೊತ್ತುಂಡು ಎಂಕುಲು ಈ ಬ್ರಹ್ಮನ ಮೂಲಕ ಶಿವಬಾಬನ ಶ್ರೀಮತದ ಲೆಕ ನಡಪುವ. ಬಾಬಾ ತೆರಿಪವೆರ್ ಈ ಬಾಡಿಗೆದ ಶರೀರ ಮಸ್ತ್ ಜನ್ಮದ ಅಂತ್ಯದ ಜನ್ಮದ ಅಂತ್ಯವಾದುಂಡು. ಪರತ್ ಪ್ರಪಂಚ ಪರತ್ ಶರೀರಡ್ ಬೈದೆ. ಭಗವಂತನ ಮುಕ್ತಿದಾತ ಪಂದ್ ಪನ್ಪೆರ್. ಮನುಷ್ಯರು ಮನುಷ್ಯರಿಗೆ ಪಂಡ ಸಾಧ್ಯ ಇಜ್ಜಿ. ಬಾಬಾ ಇಡೀ ಪ್ರಪಂಚನು ಮುಕ್ತ ಮಲ್ಪೆರ್. ಈ ಸಮಯಡ್ ಇಡೀ ವಿಶ್ವವು ಲಂಕೆಯಾದುಂಡು. ಶೋಕವಾಟಿಕೆ ಆದುಂಡು. ಭಲೆ ಧನವಂತೆರ್ ಎಂಕುಲು ಸ್ವರ್ಗಡ್ ಉಲ್ಲ ಪಂದ್ ತೆರಿಪವೆರ್. ಆಂಡ ಇಂದು ಮಾತಲ ಮಣ್ಣುಡ್ ಸೇರ್ದ್ ಬುಡ್ಪುಂಡು. ಅಮೇರಿಕದಕುಲು ಬರೆಪೆರ್ ಎಂಕ್ಲೆಗ್ ಏರೋ ವಿನಾಶಗಾದ್ ಪ್ರೇರಣೆ ಕೊರೊಂದುಲ್ಲೆರ್. ಬಾಂಬುನು ಮಲ್ಪವೊಂದುಲ್ಲೆರ್. ಏತ್ ಮಲ್ಲ ಖರ್ಚು ಆವೊಂದುಂಡು. ಕಲಿಯುಗ ಪೂರ್ಣ ಆವೊಂದುಂಡು ಪಂಡೆರ್ಡ ಸತ್ಯಯುಗಲ ಅವಶ್ಯವಾದ್ ಬರೊಡು. ಇತ್ತೆ ಕುಡ ಸ್ಥಾಪನೆ ಆವೊಂದುಂಡು. ಬಾಬಾ ಅವೇ ರಾಜಯೋಗನು ಕಲ್ಪವೆರ್. ನಿಕುಲು ರಾಜ ಋಷಿ ಆವೊಂದುಲ್ಲರ್. ಅಕುಲು ಹಠಯೋಗ ಋಷಿ ಆದುಲ್ಲೆರ್. ರಾಜಯೋಗಿಲು ಪಂದ್ ಬ್ರಾಹ್ಮಣರ್ನ ವಿನಃ ಏರ್ಲ ಲೆತ್ತೊನ್ರೆ ಸಾಧ್ಯ ಇಜ್ಜಿ. ರಾಜಯೋಗಿ ಬ್ರಾಹ್ಮಣರು ಮಾತಲ ಪಂದ್ ರಾಜಯೋಗಿ ಬ್ರಾಹ್ಮಣರಾದುಲ್ಲ ಪಂದ್ ಇಂದೆನ್ ಮಾತೆರ್ಲ ಬರೆತೆರೆ. ಕೃಷ್ಣ ಆದಿತ್ತೆರಡ ಅಕುಲು ಬ್ರಾಹ್ಮಣರ್ನ ಎಂಚ ರಚನೆ ಮಲ್ಪೆರ್. ಬ್ರಾಹ್ಮಣನೇ ಆದುಪ್ಪೊಡು. ಅಪಗನೆ ಮುಖ ವಂಶಾವಳಿ ಬ್ರಾಹ್ಮಣರಾಪೆರ್. ಯಜ್ಞೊನು ಬ್ರಾಹ್ಮಣೆರ್ನ ಮುಖಾಂತರ ರಚನೆ ಮಲ್ಪೊಡಾಪುಂಡು. ಬಾಬಾ ಏತೊಂಜಿ ಮಲ್ಲ ವ್ಯಾಪಾರಿಯಾದುಲ್ಲೆರ್. ಏತ್ ಮಲ್ಲ ದಕ್ಷಿಣೆ ತಿಕ್ಕುಂಡು. ಸ್ವರ್ಗದ ರಾಜ್ಯ ಭಾಗ್ಯದ ದಕ್ಷಿಣೆ ಬಲೆ ಸೂರ್ಯವಂಶೇರಿ ಆದ್ ಅತ್ತಂಡ ಚಂದ್ರವಂಶೇರಿ ಆಲೆ. ಬಾಬಾ ತೆರಿಪೈರು ಬಾಬಾ ಒಂಜಿ ವೇಳೆ ಎಲ್ಲ ಈ ಶರೀರನು ಬುಡಿಯರಡವಾ ಪದವಿನ ಪಡೆಯಲಿ ಪಂಡ್. ನಿಕುಲು ಕೇನೋಲಿ ಐಕ್ ಬಾಬಾ ತಕ್ಷಣ ತೆರಿಪೈರು ಒಂಜಿ ವೇಳೆ ಶರೀರ ಬುಡಿಯರಡ ಐರ್ದು ಬೊಕ್ಕ ನಿಕುಲು ಜ್ಞಾನನು ದೆತೊನ್ರೆ ಸಾಧ್ಯ ಆದುಪ್ಪುಂಡೆ. ಎಲ್ಯ ಜೋ ಬಾಲೆಗ್ ಎಂಚಿನ ತೆರಿಯುಂಡು ಜೋಕ್ಲೆ ಇತ್ತೆ ತೆರಿಯೊಂದುಂಡು. ಇತ್ತೆ ಕಲಿಯುಗಿ ಮುಕ್ತಾಯವಾದುಂಡು ಸತ್ಯಯುಗ ಬರೊಂದುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಇದು ನಮ್ಮ ವಾನಪ್ರಸ್ಥ ಸ್ಥಿತಿಯಾದುಂಡು. ಎಂಕುಲು ವಾಣಿರ್ದು ದೂರ ಮಧುರ ಇಲ್ಲಗ್ ಪೋಡಾಪುಂಡು. ಅಶರೀರಿಯಾಪುನ ಅಭ್ಯಾಸ ಮಲ್ಪೊಡಾಪುಂಡು ಪನ್ಪುನೇನು ಸದಾ ಸ್ಮೃತಿಟ್ ದೀವೊನೊಡಾಪುಂಡು. ರಡ್ಡ್ 21 ಜನ್ಮಗಾದ್ ತಮ್ಮ ಅಧಿಕಾರನು ಪಡೆಯರೆ ಪವಿತ್ರ ಆಪುನ ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ಸದಾ ಶ್ರೀಮತಲಕ ನಡಪುನ ನಡಪೊಡಾಪುಂಡು. ಜೀವನೊಡಿತ್ತಿಲೆಕನೆ ಸೈಯೋಡಾಪುಂಡು. ವರದಾನ ರಾಪುನ ಕಳೆತ ಮುಖಾಂತರ ಸದಾ ಮುಂದುವರಿಯುವನಂಚಿನ ಅತ್ತನ ದುಂಬೋಪುನಂಚಿನ ಸರ್ವ ಬಂಧನ ಮುಕ್ತ ಭವ. ಬಾಬಾಗ ಜೋಕುಲಾಪುನಿ ಪಂಡ ರಾಪುನ ಕಳೆತ ವರದಾನಿ ಆದುಪ್ಪುಂಡು. ಈ ವರದಾನನು ಜೀವನೊಡು ಕನಪು ನಿರ್ದವರ ಏಪಲ ಒವ್ವೆ ನಡೆತಿಡ್ಲ ಪಿರ ಒರಿಯುಜರು. ದುಂಬು ದುಂಬೆ ದುಂಬು ಪೋಂದುಪ್ಪರು. ಸರ್ವಶಕ್ತಿವಾನ್ ಬಾಬನ ಜೊತೆ ಇತ್ತಂಡ ಪ್ರತಿ ಹೆಜ್ಜೆ ದುಂಬುಪ್ಪುಂಡು. ಸ್ವಯಂ ಸಹ ಸದಾ ಸಂಪನ್ನ ಬೊಕ್ಕು ಬೇತೆಕ್ಲೆನ್ಲ ಸಂಪನ್ನ ಮಲ್ಪುನಂಚಿನ ಸೇವೆ ಮಲ್ಪಿರು. ಅಕುಲು ಒವ್ವೆ ಪ್ರಕಾರದ ಅಡೆತಡೆಟ್ಲ ತಮ್ಮ ನಡಿಗೆನ್ ಉಂತವುಜೆರ್. ಈ ರೀತಿದ ವರದಾನಿ ಜೋಕುಲು ಏರ್ನನೇ ಬಂಧನೊಡು ಬರ್ರೆ ಸಾಧ್ಯಜ್ಜಿ. ಸರ್ವ ಬಂಧನೊಡ್ದು ಮುಕ್ತಾದ ಬಿಡ್ಪೆರು. ಸ್ಲೋಗನ್ ಏರ್ನ ಕೈತಲ್ ಸರ್ವಶಕ್ತಿದ ಸ್ಟಾಕ್ ಉಂಡು ಪ್ರಕೃತಿ ಅಕಲ್ನ ದಾಸಿಯಾದ ಬಿಡ್ಪುಂಡು. ಅಚ್ಚ ಓಂ ಶಾಂತಿ.